ಯೋಗೇನ ಚಿತ್ತಸ್ಯ ಪದೇನ ವಾಚ ಮಲಂ ಶರೀರಸ್ಯ ಚ ವೈದ್ಯಕೇನ ಯೋಪಾಕರೋತ್ತಂ ಪ್ರವರಂ ಮುನೀನ ಪತಂಜಲಿ ಪ್ರಾಂಜಲಿರಾನತೋಸ್ಮಿ. ಬಂದುಳೇನಿ ವಿಶ್ವ ಯೋಗ ದಿನ ಮಾತೆರೆಗಲ ವಿಶ್ವ ಯೋಗ ದಿನತ ಎಡ್ಡೆಪ್ಪುನು ಬಯಕೊಂದುಲ್ಲ. ಯೋಗದಿಂದ ರೋಗ ನಾಶ, ಕುಡಿತದಿಂದ ಸರ್ವನಾಶ ಅಂದ ಪಂಡನಲ್ಕ ನಮ ನಿತ್ಯ ನಿರಂತರವಾದ ಯೋಗಾಭ್ಯಾಸ ಮಲ್ಪಡು ದುಶ್ಚಟ ಮುಕ್ತ ಬದುಕು ನಮ್ಮವಾವಡು. ಯಮ ನಿಯಮ ಆಸನ ಪ್ರಾಣಾಯಾಮ ಪ್ರತ್ಯಾಹಾರ ಧಾರಣ ಧ್ಯಾನ ಸಮಾಧಿ ಈ ಅಷ್ಟಾಂಗ ಯೋಗ ನಮ ಕಲ್ತಂದಂಡ ನಮಕ್ ರೋಗ ನಿರೋಧಕ ಶಕ್ತಿ ವೃದ್ಧಿಯಾದ ಆರೋಗ್ಯ ಪ್ರಾಪ್ತಿಯಾಪುಂಡು ಆಯ್ಕೆಬೋಡಾದು ಮಾತಿರ್ಲ ಯೋಗಾಭ್ಯಾಸ ಮಲ್ಪುಗ ನಮ್ಮ ಜೋಕುಲೆಗಳ ಯೋಗಾಭ್ಯಾಸ ಕಲ್ಪಗ ಜಗತ್ತು ಅವು ವಿಶ್ವ ಯೋಗ ದಿನದ ಸಂದರ್ಭ ಮಲ್ಪೊಡಾಯಿನ ಸಂಕಲ್ಪ ಒಂಜೆ ಕೊರೋನಾದಂಚಿತ್ತಿನ ವಿಶ್ವ ಕೋಟ್ಲೆ ದೂರ ಆವೊಡುಂದಂಡ ನಮ ಸಾಮಾಜಿಕ ಅಂತರ ಪಾಲನೆ ಮಲ್ಪನೆ ತೊಟ್ಟಿಗೆ ವ್ಯಾಕ್ಸಿನೇಷನ್ ದೆತೊನ್ನೆತ್ತು ಒಟ್ಟಿಗೆ ನಿರಂತರ ಕಾಂಡೆ ಬಯ್ಯಡ ಯೋಗಾಭ್ಯಾಸ ಮಲ್ಪುಗ ರೋಗಮುಕ್ತ ಶರೀರದೊಟ್ಟಿಗೆ ರೋಗಮುಕ್ತ ಭಾರತದೊಟ್ಟಿಗೆ ರೋಗಮುಕ್ತ ಪ್ರಪಂಚ ಮಲ್ಪುಗ ಸೊಲ್ಮೆಲು.